ಸೊ ವೀಕ್ಷಕರೇ, ತುಳುನಾಡು ರಡ್ಡ್ ಟೈಪುದ ಜನಕುಲುಪ್ಪೇರು. ಕೆಲವರು ದಾದಾ ಜೋಕ್ಸ್ ಇಜ್ಜಿಲ್ಲ, ದಾದಾ ಕಾಮಿಡಿ ಇಜ್ಜಿಲ್ಲ, ಬೊಕ್ಕಡ ದೆಲ್ತೊಂದುಪ್ಪೇರು. ಕೆಲವರು ಏತೇ ಕಾಮಿಡಿ ಮಲ್ತಿಲ್ಲ, ತೆಲಿಪರ ರೆಡಿ ಉಪ್ಪುಜರು. ಸೊ ಅಂಚ ಏರಲ್ಲ ನಿಖಿಲ್ನ ಕೈತಲ್ಲಿ ಇತ್ತಿಂದಾಡ ಇತ್ತ ನಮ್ಮ ಟಿವಿ ತೂವೊಂದಿತ್ತಿಂದಾಡ ಖಂಡಿತವಾದ್ಲ ನಿಖಿಲಗೋಸ್ಕರ ಓಪನ್ ಚಾಲೆಂಜ್ ಕೊರೊಂದಿಲ್ಲ ತೀರಿಂದಾಡ ತೆಲಿಪಂದೆ ಕುಲ್ಲೆ because ಬರೊಂದಿಲ್ಲರು Shobha Rai and team. Ladies and ಬೊಂಜನಗಲೆ, gents and ಆಂಜನಗಲೆ, children's and ಜೋಗಲೆ and all ಪೀಪಲೆ, ನಿಗಲಿಗೆ ಮಾದೆರೆಗಲ ಎನ್ನ ಬರವಾದ ಸಂಘದ ಬರವಾದ ಸ್ವಾಗತ ಗೋರೊಂದುಲ್ಲ. ಯಾನ ನಿಖಲ್ನ ಊರ್ದ ಮಗಲ್ ಎನ್ನ ಪುದರು ಶೋಭರೈ ಪಂಡದು. ನಿಖಲಿಗೆ ಮಾತೆರೆಗಳ ಎನ್ನ ಪರಿಚಯ ಒಪ್ಪು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಏಕೈಕ ವೃತ್ತಿಪರ ಸಂಸ್ಥೆ ಶ್ರೀ ನಂದಿಕೇಶ್ವರ ನಾಟಕ ಸಂಘನ ಸಂಸ್ಥಾಪನೆ ಮಂತಿನ ಪಿ ಬಿ ರೈಕುಲು ಆರ್ನ ಮಗಲಿ ಯಾನ್. 1984ನೇ ಇಸವಿಡು ಸ್ಥಾಪನೆ ಆಯಿನ ಎಂಕ್ಲ ನಂದಿಕೇಶ್ವರ ನಾಟಕ ಸಂಘ ಇತ್ತೆ 30ನೇ ವರ್ಷಗೂ ಪದಾರ್ಪಣೆ ಆವೊಂದುಂಡು. ಎಂಕ್ಲ ಸಂಸ್ಥೆಡು ಏತೋ ಸಾವಿರ ಜನಕುಲು ಏತೋ ಸಾವಿರ ಕಲಾವಿದೇರ್ನಕುಲು ಕಲ್ತದು ಪೋಯಿನಕುಲು ಲೇರು. ಎಂಕ್ಲೆ ಇಲ್ಲಡು ಎಂಕ್ಲು ಮಾತೇರ್ಲ ಕಲಾವಿದೇರ್ನಕುಲು. ಎನ್ನ ಪೊಪ್ಪ ಅಮ್ಮ ಯಾನ್ ಎನ್ನ ಮೆಗ್ಗಿ ಎಂಕುಲು ಪೂರ ಕಲೆನು ನಂಬುದೇ ಬದುಕೊಂದುಪ್ಪುನಕುಲು. ಯಾನ್ ಸುರೇಶ್ ವಿಟ್ಲಾಂದು ಈ ಕಲಾವಿದೆ, ಮಲ್ಲ ಕಲಾವಿದ ಅಲ್ಲತ್ತೆ ಎಲ್ಲಿಯ ಕಲಾವಿದೆ, ಕಲ್ಪೆರ ಕಲೆಟ್ಟು ಮಸ್ತುಂಡಿಗೆ ಅಂಚಾದ ಪುನಗ ಕಲೆನೇ ಎತ್ತು ಬೇಲೆಲ್ಲ ಉಂಡು. ಯಾನ್ printing press D T P worker ಬೇಲೆ ಮಲ್ತೊಂದುಲ್ಲೆ. ಅಂಚ ಹೊರವರ ಬಂಗಾಲ ನಾಟಕ ಬರೀರೆ ಬೇಲೆ ಬರೋ ಪುನಗ ಅಂಚದು ಕಲೆ ನಾನು ಶಾಲೆಗೆ ಸೇರಿದ ತುಂಬೆ ಸೇರಿದೆ ನಾಟಕಗಳು. ಅಂಚದು ಬಿಟ್ರೆ ಹಿಂಗೆ ಮನಸ್ಸಿಜ್ಜಿ. ಅಂಚ ಕಲೆಲ್ಲ ಬೇಲೆಲ್ಲ ಸಮಾನ ಮಲ್ತದು ತೋಂದುಲ್ಲೆ. ಅಂಡ ಈ ಕಲೆಟ್ಟು ಇಂಕ್ ಈ ಊರ್ದಾಕ್ಲ ಬರೋ ಪರಿಚಯ ಅಂಡ್ ಒಂಜಿ 4 ಜನ ಎತ್ತು ಪಾತ್ರ ನಂಚಿನ ಅವಕಾಶ ತಿಕ್ಕಿಂದು. ನಾನು ದೀಪಕ್ ರೈ ಪಾಣಾಜೆ ಬಂದು ಪುತ್ತೂರು ತಾಲೂಕುದಾಯಿ. ನಾನು ಎಲ್ಲೆಡಿಪುನಗನೆ ನಾಟಕ ಮಂಡ ನಾಟಕ ಯಕ್ಷಗಾನ ಭರತನಾಟ್ಯ ಅಂದಿಟ್ಟು ಬರ ಮಸ್ತ್ ಆಸಕ್ತಿ ಇತ್ತನೆ. ಇಂಚ ಎಲ್ಲೆಡಿಪುನಗನೆ 7ನೇ ಕ್ಲಾಸ್ ಇಡಿಪುನಗನೆ ನಾನು ನಾಟಕದ ಸ್ಟೇಜ್ ಮಿತರ್ದಿನಿ. ಕಥಾನಾಯಕಿನ ಪಾತ್ರೋಡು ನಾನು ಸುರುಕು ರಂಗವೇದಿಕೆ ಬರ್ತೀನಿ. ಬ್ಯಾಂಗ್ಳೂರು ಕೆಲಸ ಹಿಡಿಪುನಾಗ ಅವಲೇ ಚಾಮರಾಜ್ ಡ್ಯಾನ್ಸ್ ಸ್ಕೂಲ್ ಬಂದು ಆಯಿತು ಡ್ಯಾನ್ಸ್ ಸ್ಕೂಲ್ಗೆ ಸೇರಿದಿತ್ತೆ. 2-3 ವರ್ಷಡು ಮತ್ತು ಡ್ಯಾನ್ಸ್ ಪೂರ ಕಲ್ದದ್ದು. ಕರಾಟೆಲ್ಲ ಬೇಸಿಕ್ ಮಲ್ದೆ, ಅವಲೇ ಭರತನಾಟ್ಯದೆಲ್ಲ ಬೇಸಿಕ್ ಪೂರ ಬಂದದ್ದು. ಈ ರಂಗಭೂಮಿಗೆ ನಾಟಕ ರಂಗ ಹೋಗೋದು ಅದ ಪೂರ ಬೋರ್ಡು ಅವಿನ ಮಾತ ಬೇಸಿಕಲ್ಲಿ ಪೂರ ರೆಡಿ ಮಲ್ದಿತ್ತೆ. ಅಂಚನೆ ಪಿರ ಊರು ಬನ್ನಾಗ ನನ್ನ ಚಿಕ್ಕಪ್ಪನೇ ಶೋಭಕ್ಕನ ಪಪ್ಪ ಪಿ ಬಿ ರೈ ಬೆಳ್ಳಾರಿಂದ ಆರ್ನ ತಂಡೋಗು ಸೇರಿದು 7 ವರ್ಷ ನಿರಂತರವಾದ ವೃತ್ತಿರಂಗಭೂಮಿಡೆ ಪಾತ್ರ ಮಲ್ತೊಂದಿತ್ತೆ. ಸ್ಟೇಜ್ ಬರ್ತಾನೆ ಪೋಡಿದೊಂದಿತ್ತನಾಯೆ ಪಿ ಬಿ ರೈಕ್ಲನ ನಿರ್ದೇಶನೋಡು ಹಿಂಗೆ ಮಸ್ತ್ ಧೈರ್ಯ ಬರ್ತದೆ. ಇಡಮುಟ್ಟಾಗ ಒಂಜಿ 8,000 ಮಿತ್ತು ನಾಟಕ ಪ್ರದರ್ಶನ ಮಲ್ದೆ. ಶಾರದಾ ಆರ್ಟ್ಸ್ ಮಂಜೇಶ್ವರ ಪನ್ಪಿನ ಒಂಜಿ ತಂಡೋಡು ಮುಖ್ಯ ಕಲಾವಿದೆಯಾದ ಬೆನೊಂದುಲ್ಲೆ. ಈ ಟೆನ್ನಿಸ್ ಕೃಷ್ಣ, ಡಿಂಗ್ರಿ ನಾಗರಾಜ್, ಬ್ಯಾಂಕ್ ಜನಾರ್ದನ್, ಬಿರಾದಾರ್ ಮಕ್ಕಳೊಟ್ಟಿಗೆ ಮಾತ ಪಾತ್ರ ಮಲ್ತಿನ ಒಂಜಿ ಅನುಭವ ಆತಂದು. ಅವು ಬಿಲ್ಡಿಂಗ್ ಮಿತ್ತು ಸಾರನೆ ಅಲ್ಪನಾಗ ತಿರ್ತು ಪೂರ್ತು ತೈಪುನ ಕ್ಲಿಯರ್. ಆಂಜನಕುಲು ಇಂದು ಪೇಂಟ್ ಮಲ್ಪನಾಗ ತಿರ್ತು ಪೂರ್ತು ತೈಪುನ ಕ್ಲಿಯರ್. ಆಂಜನಕುಲು ಟವರ್ದ ಬೇಲೆ ಮಲ್ಪನಾಗ ತಿರ್ತು ಪೂರ್ತು ತೈಪುನ ಕ್ಲಿಯರ್. ಆಂಜನಕುಲು ಪರ್ತು ಸೈಪುನ ಕ್ಲಿಯರ್. ನಾಲೈಮ ಗುರುಜಿತ್ತೆ ನಿಕ್ಲೆಗು. ಇಂಚಿನೊಂಜಿ ರಿಯಾಲಿಟಿ ಶೋ ಬಲೆ ತೆಲಿಪಾಲೆ ವಿಜಯನಾಥ ವಿಠಲ್ ಶೆಟ್ರು ಮಲ್ಪವನಂಚಿನ ನಮ್ಮ ಟಿವಿದ ಕಾರ್ಯಕ್ರಮ ಮಸ್ತ್ ಪೊರ್ಲಾಂಡು. ಫಸ್ಟ್ ಬನ್ನಗ ಎಂಕ್ಲು ಮಸ್ತ್ ಪೋಡಿಗೆ ಆವೊಂದಿತ್ತುಂಡು. ಏತ್ ಮಲ್ಲ ಮಲ್ಲ ಟೀಮ್ ಉಂಡ ಏರ್ ಮಾತ ಬರ್ಪೇರ ಅಂದ್ ಎನ್ನಿದಿತ್ತ. ಅಡೆ ಪೋಯ್ ನೆಡ್ದು ಬೊಕ್ಕ ಆ ಒಂಜಿ ವೇದಿಕೆ ಮಿತಾರ್ ನೆಡ್ದು ಬೊಕ್ಕ ನನಾತ್ ತೆಲಿಪಾವಡು ಜನಕ್ಲೇನು ಪನ್ಪಿನ ಒಂಜಿ ಆಸೆ ಪಟ್ಟು ಒಂದಿತ್ತುಂಡು. ಆತೆ ಅತ್ತಂದೆ ಈ ತುಳುನಾಡು ಏತೋ ಪ್ರತಿಭೆಲುಲ್ಲ. ಆ ಪೂರ ಪ್ರತಿಭೆ ನಕ್ಲೆಗ್ಲ ಅಕ್ಲೇನ ಪ್ರತಿಭೆನ ತೋಜಾಯರಂಚಿನ ಅವಕಾಶ ತಿಕ್ಕದಿನಿ ಈ ಬಲೆ ತೆಲಿಪಾಲೆ ಪನ್ಪುಣಂಚಿನ ಕಾರ್ಯಕ್ರಮಡು. ಇಂಕ್ ಮಸ್ತ್ ಖುಷಿ ಅಂದ್ರೆ ಆತು ಒಂಜಿ ಜನಸೇವೆ ಅಂಚಿನ ಜಾಗದ ಒಂಜಿ ಅವಕಾಶ ತಿಕ್ಕನ ತಗೊಂಡದು ಮಸ್ತ್ ಇತ್ತೆ ಕಮ್ಮಿ ಆವೊಂದುಂಡು ಅಂಚಿನ ಪೊರ್ತುಡಿನಿ ತುಳುನು ಒರಿಪಾವುನಂಚಿನ ಒಂಜಿ ಕಾರ್ಯಕ್ರಮ ಮಾಮಲ್ಲ ಕಾರ್ಯಕ್ರಮ ನಮ್ಮ ಟಿವಿ ದಕ್ಲು ವಿಜಯನಾಥ್ ವಿಠಲ್ ಶೆಟ್ಟರ್ನ ನೇತೃತ್ವಡು ಬಾರಿ ಪುಗರ್ತೆದ ಒಂಜಿ ಕಾರ್ಯಕ್ರಮ ಮಂತುಂದುಲ್ಲೆ ಈ ಕಾರ್ಯಕ್ರಮನು ತೋದು ಎಂಕ್ ಮಾರಿ ಖುಷಿಯಾಂಡ್ ಇಂಚಿನೊಂಜಿ ಕಾರ್ಯಕ್ರಮ ಅವತ್ತಂದು ಎಡ್ಡೆ ಒಂಜಿ ದೇವಸ್ಥಾನೋಡು ದೈವಗಳ ಸ್ಥಾನೋಡು ಆರು ಮಂತದೇರು ಅವು ಮಾತೆರೆಗೆಲ್ಲ ಖುಷಿ ಕೊರನಂಚಿನ ಎಡ್ಡೆ ರೀತಿದ ಪುದರ್ನ ಪಾಡುದು ಆ ದೇವೆರ್ನಲ ಪುದರ್ ನಾಲ್ವರುಡು ಪುಗರ್ತೆದ ಸಾದಿಗೆ ಬತ್ತಿನ ಅಂಚೆನೆ ಇನಿ ಕಲಾವಿದರ್ಲ ಏತೋ ಜನ ಬೈದೇರಡೆ ಮಸ್ತ್ ಕಲಾವಿದರು ಮಸ್ತ್ ಅಕಲ್ನ ಸ್ಕ್ರಿಪ್ಟ್ ಮಂತ್ ಅಲ್ಪ ಆ ಅಕಲ್ನ ಕಲಾ ಕೃತಿನ ತೋಜಾ ಒಂದುಲ್ಲೇರು ಗಡಿನಾಡು ಪ್ರದೇಶವಾಯಿನ ಮಂಜೇಶ್ವರದ ಮಣ್ಣಿಡ್ದು ಒಂಜಿ ತಂಡ ಪಾರ್ಟಿಸಿಪೇಟ್ ಮಲ್ತೊಂದುಂಡು ಅವೇ ನಮ್ಮ ಶೋಭಕ್ಕನ ಬೊಕ್ಕ ಆರ್ನ ತಂಡದಕುಲು ಶೋಭಕ್ಕನ ವಿಷಯ ಪನ್ಪುಡಿದಾದ ಪಂಡ ಆರು ವೈಷ್ಣವಿ ಕಲಾವಿದರು ಮಂಜೇಶ್ವರ ತಂಡದ ಒಂಜಿ ಕಲಾವಿದೆ ಆರು ಮಸ್ತ್ ಪಿಕ್ಚರ್ಡ್ ಆ್ಯಕ್ಟ್ ಮಲ್ದೇರು ಕೆಲವು ಕಿರುತೆರೆಡ್ಲ ಆ್ಯಕ್ಟ್ ಮಲ್ದೇರು ಅಂಚನೆ ಸುರೇಶ್ ವಿಟ್ಲ ಆರ್ಲಂಚನೆ ನಮ್ಮ ಎಂಕ್ಲ ತಂಡದ ಕಲಾವಿದೆ ಆರ್ಲಂಚನೆ ವಾ ಪಾತ್ರನು ಕೊರ್ನಲ ಅವೆಕ್ ಸರಿಯಾಯಿನ ಒಂಜಿ ಜೀವ ಕೊರ್ಪುನ ಒಂಜಿ ಕಲಾವಿದೆ ಸಕಲ ಕಲಾ ವಲ್ಲಭಾಂದೇ ಪಣೋಲಿ ಯಾರೇನು ಅಂಚನೆ ದೀಪಕ್ ರೈ ಪಾಣಾಜೆ ಆರ್ನ ಬಗ್ಗೆ ಪನೊಡುಂದೆ ಇಜ್ಜಿ ದಯಪಂಡ ಆರು ನಂದಿಕೇಶ್ವರಡು ಒಂಜಿ ಒಂಜಿ ಕಂಬ ಇತ್ತು ಇಜ್ಜ ಈ ಮೂಜಿ ಜನಲ ಪ್ರತಿಭಾವಂತ ಕಲಾವಿದರನಕ್ಲು ಮುಕುಲ್ನ ಈ ತಂಡ ಮುಲ್ಪ ಪಾರ್ಟಿಸಿಪೇಟ್ ಮಲ್ತೊಂದುಂಡು ಮುಕುಲು ಎಡ್ಡೆ ರೀತಿಡು ಪ್ರೋಗ್ರಾಮ್ ಕೊರೊಂದುಲ್ಲೇರು ಅಂಡ ನನ್ಲ ಸೆಮಿಫೈನಲ್ ಬರೊಂದುಂಡು ಸೆಮಿಫೈನಲ್ಡ್ಲ ಎಡ್ಡೆ ರೀತಿಡು ಪ್ರೋಗ್ರಾಮ್ ಕೊರ್ದು ಫೈನಲ್ಗೆ ಪೋದು ಫೈನಲ್ಡ್ಲ ವಿಜೇತರಾದ ಬಹುಮಾನನ ಪಡೆಯೋಡು ಪಂಡ್ದು ಎಂಕಲ್ನ ಆಶೆ. ಎಂಕ್ಲು ಆಲ್ರೆಡಿ ಮೂಜನೇ ಪರ್ಫಾರ್ಮೆನ್ಸ್ ಕೊರ್ತಾ ಎಂಕಲ್ನ ನಾಲ್ನೇ ಪರ್ಫಾರ್ಮೆನ್ಸ್ ದಾದ ಆದುಪ್ಪು ಪಂಡದ ನಿಕುಲು ಎನ್ನದಿತ್ತಾರ ನಂಡ I ಕುತ್ತರ ಇತ್ತೆ ತುಲಿ. ಕರ್ನಾಟಕ ರಾಜ್ಯ ಲಾಟರಿ ಬಂಪರ್ ಬಹುಮಾನ ಬರೀ 10 ರೂಪಾಯಿಗೆ 10 ಲಕ್ಷ ನಿಮ್ದು ಆಗಿಸ್ಕೊಳ್ಳಿ. ಇನ್ನೇ ಬರೀ 5 ರೂಪಾಯಿ 5 ಟಿಕೆಟ್ಗಳು ಮಾತ್ರ ಬಾಕಿ ಇದೆ. ಕರ್ನಾಟಕ ರಾಜ್ಯ ಲಾಟ್ರಿ, ಕರ್ನಾಟಕ ರಾಜ್ಯ ಲಾಟ್ರಿ ಬಂಪರ್ ಬಹುಮಾನ, ಕರ್ನಾಟಕ ರಾಜ್ಯ ಲಾಟ್ರಿ ಬರ್ರಿ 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 ಮತ್ತಲ್ಲ ಒಂಜಿ ವಾರ ಅಂಡ್ ಎನ್ನ ಕಂಡನಿ ಗುಂಡೆ ಓಲ್ ಸೈತದೇನಾ ಒಂಜಿಲ ಗೊತ್ತಾಪುಜಿ ಅವಳು ಓಲಂಡ ಕುಲ್ಲುದೇನಣ್ಣ ಅವಳಿಯರಿ ನಮ್ಮೆ ಉಳ್ಳ ಒಂದು ಬಾಡಿ ತುಣಗ ಗಾಡಿ ಎಂಕ್ಲೆ ಲೆಕ್ಕನೆ ದೋಚುಂಡತ್ತ. ಕರ್ನಾಟಕ ರಾಜ್ಯ ಲಾಟ್ರಿ ಬಂಪರ್ ಬಹುಮಾನ ಬರೀ 10 ರೂಪಾಯಿಗೆ ಲಾಟ್ರಿ ಟಿಕೆಟ್ ಓಣ ಓಣ ಎಂಕೊಂಜಿ ಲಾಟ್ರಿ ಏ ತೂ ನಿನ್ನ ಮೋಣೆ ಎಂಚಿನ ನಿನ್ನ ಕೋಲಂದು. This is all India radio ಸೆಲೆಟ್ರಿಸಸ್ ಹಾಕೊಂಡಾಸ್ ವಾಕೊಂಡಾಸ್ this is an English. ಎಂಚ all India radio ಸೆಲೆಟ್ರಿಸಸ್ ಹಾಕೊಂಡಾಸ್ ವಾಕೊಂಡಾಸ್ this is an English. ಏ ಉಂದುವಿಯ ಭಾಷೆ English English English. ಅಯ್ಯೋ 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 ಎನ್ನ ಕಂಡನಿ ಇಂಗ್ಲಿಷ್ ಮಾತಾಡ್ತಿ ಮಟ್ಟ ಆಯ್ತಲ್ಲ ಮಲ್ ಏರ್ ಕಲ್ಪೈನಿಯ English public S ಅಂದ ಏ ಈ ಏಪ ಕಲ್ತೀನಿ English just 5 minutes back. ಯಾನ್ ಇಂಗ್ಲಿಷ್ ಎಂಚಿನ ಕೇಂಡಲಿ ಉತ್ತರ ಅನ್ಪನ ಮನ್ಪತ ಅಪ್ಪಣ್ಣ ಈ ನಿನ್ನ ಇಂಗ್ಲಿಷ್ ಇಂದೆಕದಾದವನ್ ಪೇರ್ ಇಂದೆಕದಾದವನ್ ಪೇರ್ ಛತ್ರೀಸ್ ಛತ್ರೀಸ್ ಅಪ್ಪಂಡ ಇಂದೆಕದಾದವನ್ ಪೇರ್ ಕೋರ್ಸ್ ಕೋರ್ಸ್ ಇಂದೆಕ್ ಪ್ಯಾಂಟೀಸ್ ಇಂದೆಕ್ ಅವು ಬೆಲ್ಟೀಸ್ ಪಿರಿಬೆಲ್ಲಿಸ್ ಪ್ಯಾಂಟ್ ಲೂಸಸ್ ಹೊರ ತಿರುಗು ತಿರುಗಿಯಾ ತಿರುಗಿಯಾ ಚೆಕ್ ಸರಿ ತಿರುಗು ಉಂತು ಮಾರಿ ಇಂದ ಇಂಚೊಂತು ಮುಟ್ಟು ಚಿಸ್ತ್ರಿ ಗೊದಿಯ ಎಂಚಿ ಸಾವಿ ಅದು ಎದುರುದೇನು ಪಿರವು ಪಿರವುದೇನು ಎದುರು ಮಾಡೋದ ಎಂಚಿನ ಜೇಬು ಮುಳುಂಡು ಜೇಬು ಅಲ್ಪ ಇತ್ತೆ ಸತ್ಕಂಡ ಎದುರು ಸಮ ಇತ್ತು ನಾವು ಪಿರ ಏರ್ತು ಬೇರೆ ಪಿರವು ಎಂಚಾತು ಕೂಲಗೆರ ಇವೇ ಟೈಲರ್ ಎಲ್ಲ ಸೊಯೇಜದೆ ಆಯ್ತು ಅತ್ತೆ ಪಿರವು ನಿನ್ನ ಸಾವು ನಿನ್ನ ರಾಮ ರಾಮ ಒಳ್ಳ ಅರ್ಜೆಂಟ್ ಆತು ಈ ನಿನ್ನ ಇಂಗ್ಲಿಷ್ ಅಮ್ಮಗದಾದವನ್ ಪೇರು ಅಮ್ಮ ಮೂಸ ಅಮ್ಮ ಮೂಸ ಅಪ್ಪಗ ಎಚ್ಚಿ ಎಚ್ಚಿ ಸಾವು ಮಾರಯ್ಯ ಅಂದ ಬುಕ್ಕಂಜಿ ಈ ನಿನ್ನ ಇಂಗ್ಲಿಷ್ ಅಪ್ಪನ ಅಕ್ಕನ ಮಗಲೆ ಮಗಲೆ ಮಗಲಿಗೆ ದಾದ ಪೇರು ಒಂಚೂರು ಉದ್ದ ನನ್ನರವನಿಗೆ ಅಪ್ಪನ ಅಕ್ಕನ ಮಗಲೆ ಮಗಲೆ ಮಗಲಿಗೆ ದಾದ ಅಪ್ಪನ ಅಕ್ಕನ ಮಗಳ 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 ಮಗಳು ಕಡೆಗೆ ಎಸ್ ಸೇರ್ಸಾನೆ ಇಂಗ್ಲಿಷ್ ಅಂದ ಏ ಈ ನಿನ್ನ ಇಂಗ್ಲಿಷ್ ಇಂದೆಕದಾದ ಅನ್ ಪೇರು ಅವು ಟ್ವೈಸ್ ವಯಸ್ಸ ಟ್ವೈಸ್ ಅರ್ಜರ ಪಾಡ್ತಾನೆ ರವಕೇನು ಕಣತ್ತದ ಟ್ವೈಸ್ ಅನ್ಪನ ಅವ ಅರ್ಜೆಂಟ್ ಟ್ವೈಸ್ ನಿನ್ನ ಸಾವು ನಿನ್ನ ಏಯ್ ಸಾದಿಡುಂತ ನಿಂಚನೆ ಕಳಂಬರು ಉಂಡತ ಎಲ್ಲ ಪರ್ಬೊಂಡತ ಒಲ್ತು ಬತ್ತನೆ ಗೊತ್ತುಂಡ ಏ ಕೊಡ್ತೀನಿ ತನಿಕ್ಲಿಡಗೆ ನಾನು ಎಲ್ಲ ಪರ್ಬೊಂಡತ ಎಂಕು ಹೊಸತ್ತು ಡ್ರೆಸ್ ಬೋಡು ಉಂಡೆ ಅಂಚ ಆಟದ ಮಿತ್ತುಂಡು ಬೋಡೆ ನಾನು ಪೂರ ಪಾಡೋಣ ಉಂಡೆ ಅಂಚ ಪೂರ ಪಾಡೋಂಡೆ ಪ್ಯಾಂಟ್ ಮಾತ್ರ ಲೂಸುಸು ಅಂಚ ಅಲ್ಪ ಕುವೆಲ್ ತಲ್ಪ ಬಿರಿ ಬಲ್ಲಿತ್ತು ನಂಚ ಹೋಯ್ತು ಕಟ್ಟೋಣ ಕಂಡೋಡು ಬೆಲ್ಚಪ್ಪನ ಅಂತ ಲೆಕ್ಕ ತೋಜು ನೀನು ತೋನಾಗ ಇಂದು ಕೊಡೆ ಕೊಡೆ ಮಾತ್ರ ದನಿಕುಲ್ನತ್ತೆ ಅವೇನು ಕಡೆ ಕಾಂಡ ಚಾ ಬರ್ರ ಹೋಟೆಲ್ ಪೊದಿತ್ತೆ ಅವಳು ಎರಡು ಜನ ಪರಪೇರು ನಕಲು ಪಾತ್ರ ಹೊಂದಿತ್ತೇರು ಒಲ್ಲ ಪೊದುತ್ತ ವಿಷಯನೇ ಅದು ಕೊಡು ಇಂದು ಮಾತ್ರ ಬೊಣ್ಣ ಕೊಡಿದಾಕ್ಲೆ ನಂದು ಗ್ಯಾರಂಟಿ ಉಂಟು ದಯವುಂಡ ಒಲ್ಲ ಬದಿ ಜಾಸ್ತಿ ಕೇಂದ್ರ ಅಂದು ಆತನ ಮಂಡೆ ವೆಚ್ಚೋಡು ಸಮ್ಮಲೆ ಅಲ್ಪ ಬಿಡ್ದು ಹೋತನೆ ಇಂಕ್ ಮಂಡೆ ವೆಚ್ಚಾನ ಅಂಚಿಂಚಿ ತೂಪ ಏರ್ಲೆಜ್ಜೇರು ಈ ಮರ್ಯಾಲೊಂಜಿ ಕೊಡೆ ಅನಾಥವಾದ ಪೂರ್ಣ ಇಂಕ್ ತುಯರಾಯ್ಚಿ ಅಂಚಿಂಚಿ ಏರ್ಲೆಜ್ಜೇರು ಏರ್ಲೆಜ್ಜೇರು ಏರ್ಲಕ್ಕೆ ಏರ್ಲೆಜ್ಜೇರು ಮೆಲ್ಲ ಕೈಬಾಡಿ ತೆನ್ನ ಓನ್ಸ್ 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 ಇತ್ತ ಆ ಕೊಡೆ ತಕ್ಲು ಬತ್ತೇರ್ ನಡೆಗೆ ನಾನು ಮಾತಾಡ್ಲಕ್ಕೆ ಏರ್ಲ ಎನ್ನ ತೆನ್ನ ಹತ್ತು ಬಂಡೇರು ಏರೆಲ್ಲಕ್ಕೆ ಏನಡು ರಪ್ಪ ಕೊರ್ಪೆ ಮೂಲಿ ಇತ್ತನ್ನ ಕೊಡೆ ತಕ್ಲು ಮುರ್ನಿತ್ತು ಏರ್ಲು ಬರಟಿ ಏನಡು ಏನ್ ಕೊರ್ಪೆ 200 ರೂಪಾಯಿ ಕೊರು ಕೇಳ್ತಂಬೋ ಧರ್ಮಗಂಡೆ ಎಣ್ಣ ಏ ಮಾರಿ ಇಂಚನೆ ಸಾದಿಡುಂತ ಒಂದು ಕಳಂಬರಿ ಒಂದು ಪನತ್ ಇಲ್ಲದ ಬೇಲೆ ಪೂರ ಮಂತನ ಇಲ್ಲದ ಬೇಲೆ ನಿನ್ನ ಅಮ್ಮೆ ಹೊತ್ತವನ್ ಪೇನ ಎನ್ನ ಸುದ್ದಿ ಆದ ಬಾತಾರೆ ಅಮ್ಮನ ಸುದ್ದಿ ಬಾತಾರ ಜಾಗೃತೆ ಕಣ್ಣನಿ ಮಣ್ಣ ಎಂಚಿನ ಎಣ್ಣೆಯಿ ಕಂಡನಿಯಿ ದಂಡಪಿಂಡ ರಾಮ ರಾಮ ಈ ತುಳುನಾಡು ಕಂಡನಿಗೆ ಅವಮಾನ ಈತ ಬೋದು ಕಯ್ಯ ಅಮ್ಮ ಏ ತಾಯಿಗೆ ಇಂಚ ಪೊಂಜನಕ ಲೆಕ್ಕ ಬುಲ್ಪುವ ನಾನು ಅಂಜವಾಣ್ಲ ಅಂದಾತ ಅನುಮಾನ ಮದುವೆ ಆದ ಈತ ವರ್ಷ ಎನ್ನ ಓಲೋಲ್ ಒವ್ವ ಉಂಡು ಗೊತ್ತೇ ಇತ್ತು ಎಂಚಿನ ಆಸ್ತಿ ಬಾಸ್ತಿ ಅವ್ ಎಂಚಿನ ಎತ್ತಲ್ಲ ಈ ವರಿ ಪಡಿಚನೆ ನಾನು ಎಂಚ ಬದುಕೊಡು ಎಂಚಿನಾದ ಗಂಟು ಬೂರಿಯ ಮಾರ ಎನ್ನಂಚಿನ ಗಂಡನಿ ದಿಗ್ನಡಿ ಈ ಬದುಕಿಯ ಒಂದ್ ವೇಳೆ ತಪ್ಪದ ನಿನ್ನಂಚಿನ ಗಂಡನ ದಿಕ್ಕುದು ಈತ ಬರ್ದು ಸೊಂಟ ಬಲ್ತು ಮೂಲೆ ದಕ್ಕುತ್ತೇರಿ ನನ್ನ ಆಸ್ತಿಗಾದ ತೂ ಬಾಡಿಯಾರ ಎನ್ನ ಆಸ್ತಿಗದ ಈಗ ತೂ ಬಾಡೋಡು ನಿನ್ನ ಮುಸುಂಟು ಬಾಡಾಡ್ತು ಆಸ್ತಿ ಇತ್ತನ ನಿನ್ನಂಚಿನಕ್ಲು ಏತೋ ಜನ ಆಸ್ತಿ ಇತ್ತನ ಎನ್ನಂಚಿನಕ್ಲು ಸುಮಾರು ಜನ ಬಂಗಾರಿ ಯಾನಿತ್ತೆ ಓಳುಲ್ಲ ಈ ಓಲ್ಲ ಒಪ್ಪಲ ಓಲ್ಲ ಸೈಲ ಇಲ್ಲದ ಬೇಲೆ ಪೂರ ಮುಗಿತಾನ ಪೂರ ಮಲ್ತೆ ಮರಿದಿ ಕಾಂಡಲ್ ಹಾಕದು ನೆಲ ಒಚ್ಚಿದ್ದು ಪಾಚನ ದೆಕ್ಕದು ನಿನ್ನ ಸೀರೆ ದೆಕ್ಕದು ರವಿಕೆ ದೆಕ್ಕದು ನಿನ್ನ ಲಂಗೊಲ್ಲ ದೆಕ್ಕದು ಒಯ್ದೆ ಅತ್ತು ಮಾರಯ್ಯ ಖಾಲಿ ಕೈ ಬಾಯಿ ಕೆಲಸಕ್ಕೆ ಈತ ಮನ್ಪು ಅತ್ತ ರಾತ್ರಿಡಿಯ ನಿನ್ನ ಉಪದ್ರ ಯಾನಿಂಚ ಸಹಿಸೋಡು ಕಾಂಡೆ ರಾತ್ರಿ ಮಟ್ಟ ಎನ್ನ ಕೈಟಿ ಕೆಲಸ ಅಲ್ಪ ಒಯ್ಯಿ ರಾತ್ರಿ ಅನಗ ಬರಿದ ಇಲ್ಲ ಬೋದು ಚೆಪ್ಪು ಬೊಕ್ಕ ಎನ್ನ ಉಪದ್ರ ನಿಕ್ಕಿ ಪಾಂಡು ಒಲ್ಪ ಪಾಂಡು ಏತ್ ಬರ್ತು ಕಾಂಡು ಒಂತೆ ಅಂಡಲ ನಾಚಿಗೆ ನಾಚಿಗೆ ನಿಕ್ಕಿ ಬರಡ ಮಾನ ಮಾನ ನಿನ್ನ ಮರ್ಯಾದೆ ಮರ್ಯಾದೆ ಇತ್ತನೇ ಈ ಜಾಗ ಇಡುವಂತಿದೆ ಯಾನ್ ಕರಿಮಣಿ ಕಟ್ಟನ ಕಂಡ ನೀ ಒಂಚೂರು ಮರ್ಯಾದೆ ಕೊಡ್ತು ಬಾತೇರಿ ಕರಿಯಮಣಿ ದಾನ ಒಂಜಿ ಈತಾಗೆಲ್ಲದ ತಾಳಿ ಕಟ್ಟದ ಬಾರಿ ಮಲ್ಲ ಬಗಲು ಅತೈ ತಾಳಿ ಪಲ ಪುಳ್ಳಿ ಕೊಡದಾದೇ ಮಲ್ಲೆ ಪಡ ಇಕ್ಕೆ ಗೌರವ ಜಾಸ್ತಿ ಪುನು ನಿಕ್ಕೊಂದು ಯಾರ್ಜಿದಾನೆ ಎಡಪದ ಹೋಟೆಲ್ಗೆ ಹೋದ್ರೆ ಅಟ್ಟು ಚಟ್ನಿದ ಪ್ಲೇಟ್ ಕಟ್ಟುವೆ ಕಾಂಡ ಇಡೀ ಊರುಡೆ ತೋಜ ಒಂದ್ವಲ್ಲ ತುಳೆ ಎನ್ನ ಏತು ಅಗೇಲೋ ಉಳೆ ಎನ್ನ ಏತು ಅಗೇಲೋ ತಾಳಿ ಬಾಯಿ ಮುಚ್ಚಿದುಲೆ ಬರ್ಪನೆ ಬರ್ಪುಜಿ ಬರ್ಪನೆ ಜೈ ನೀರನೆ ಎಂಚ ಬರ್ಪೋಡು ನಿಂಗೆ ಗೊತ್ತುಂಡು ದೆಪ್ಪು ಬಾಂಡ ಅಂಗಿನ ಪೂರ ದೆಪ್ಪು ದೆಪ್ಪರೆ ಅವು ಚಳಿ ಆಪುಂಡಿಯ ದೆಪ್ಪು ನಿನ್ನ ಚಳಿನ ಪೂರ ಬರ್ಪೆ ದೆಪ್ಪು ದೆಪ್ಪು ಪೂರ ಪೂರ ಗಿರ್ಪುಯ್ ಗಿರ್ಪು ಅವು ಇಸ್ತ್ರಿ ಬರ್ದಿಲ್ಲ ಎಲ್ಲ ಬಾರಣ ದೆಪ್ಪು ಇಸ್ತ್ರಿ ಬರ್ದಿಲ್ಲ ಬೇಗ ದೆಪ್ಪು ಇತ್ತೈ ಬರೋಡ ತೌಲೈ ಬಲ ಬರ್ವೆ ಮಾರ್ಲು ಬರ್ವೆ ತಿಂತನೆ ಬಾರ ಅಬುಜ ಕ್ಷಮ ಉಂಡತ್ತ ಏನೋ ಮಾರಿ ಬಾತ್ರೆ ಮಾತಿಗೆ ಏನೋ ಬಾಟಿಂಗೆ ಓ ಕುಂಡೆ ಮುಂಡೆ ಬಾವುಂಡಿ ಕುಂಡೆ ಈ ನನ್ನ ಸೈದು ಜನ ಜೋಡಲನೇ ಇದಾನೆ ಕಂಗಲಾತಿ ನಿಂದು ನಂದಿ ಅನ್ ಬಾರಿ ಲೀಕ್ ಆತೆ ತಾನೆ ಜೋಕ್ಲಿ ತಿಂದು ಬೇಜಾರ ಆ ಜೋಕ್ಲಿ ಊರ್ದಾಗ್ಲೆ ಜೋಕ್ಲಿ ತುದೆ ಸಾಕಾದಂಡು ಪಾಪ ಆಹಾ ಇನ್ನ ಸಲುವಾದ ಇರು ಉರಿಯಲ್ಲ ಪಾಪ ಬಂದ್ ಬರತ್ತ ಪನೋಡತ್ತ ಹೌದಾನೆ ಪನೋಡತ್ತ ಈ ಪುಟ್ಟಿರೆ ಪೀಟಿಗೆ ಹಾಕಿದ್ರೇನೆ ಯಾನು ಅಮ್ಮೆರಿಡ್ಲಾ ಪಾಲುಂಡ ಅಂತ ನಾನು ಅಂಚಿನ ನಮಗೇನಾ ಅಂಚತ್ತು ಗುಂಡ ಯಾನೆ ನಿನ್ನ ಅಮ್ಮೆ ನಮ್ಮೆ ಬೇತ ಉಂಡನ್ನು ಬೊಕ್ಕಡ ಧರ್ಮಗ ಅಮ್ಮೆ ಅಪರ್ ಅಂಚತ್ಯ ನಿನ್ನ ಅಮ್ಮೆ ಯಾನು ಅದ ಬಿರ ತಿರುಗಿ ತಿರುಗಿ ಅವೇ ಸರ್ಕಲ್ ಬರ್ಪುನು ಚೆಕ್ ನಿನ್ನ ಅಮ್ಮೆಲ ಯಾಲ ರಡ್ಡಿ ಜನ ದೋಸಿಲು ಚಡ್ಡಿ ದೋಸಿಲು ಒಂದೇ ಚಡ್ಡಿ ತಿನ್ನ ಚೆಕ್ ಅಂಚತ್ತುಬೆ ನಿನ್ನ ಅಮ್ಮಡೆ ಯಾನೆ ಏ ಬಲ ಅನ್ಪುಣೆ ಅನ್ನ ಇರ ಮದ್ಬಾವುಡು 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 ಈ ಜನ ಬೇರೆ ಹೋಗ್ತೊಂದು ಈ ಜನ ಒಂಜಿ ದಿನ ಪೋದು ನಿನ್ನ ಅಪ್ಪಣಿ ಯಾನು ತಿಯ್ಯೆ ಗ್ರಾಚಾರ ಇರಿ ನಿಲ್ಲಾಗ ಎತ್ತು ಜರಿ ಇರಿ ಹಾಗೆ ನಿನ್ನಮ್ಮನ ಇರ್ತದಿನ ಅಯ್ಯೋ ನಿನ್ನ ಅಮ್ಮನು ತೂದು ಪೊದು ಮಲ್ತಿನ ಯಾನು ಒದ್ದು ಬಾತೇರ್ನಾರಿ ಇರುವಲ್ಲಿ ಎನ್ನ ಬುಡಿದಿನ ಸಲ್ವದು ಸಾಕಾದು ಬೋತುಂಡಿ ಓ ರಾಮ ಊರಿಡಿ ಪನ್ಪೆರ ಮಾರಯ ನಿನ್ನ ಬೊಡಿದಿ ಬಾರಿ ಎಡ್ಡನ್ನ ಪುಣ್ಣು ಊರ್ದಾಗ್ಲೆ ಎಂಚಿನ ಗೊತ್ತಿಯೇ ಎನ್ನ ಬುಡಿದಿನ ವಿಷಯ ಅಲ್ಲ ಅಮ್ಮೆಂಡತ್ತ ಬಾಬಣ್ಣೆ ಒಂದ್ಸರ್ತಿ ಪೇಟೆ ದಿಕ್ಕದು ಒಂಜಿ ರಡ್ಡು ಮಸಾಲೆ ದೋಸೆ ಪೂರ ತಿನ್ಪದು ಹಿಂಗ ಪಾಲಿಶ್ ಮಲ್ತೇರಿ ಗುಂಡ ಎನ್ನ ಮಗಲೆ ನೀಯೇ ಮದಿಮೆ ಅವಡು ಅಲ್ಲಿಗೆ ಮದಿಮೆ ಎಡ್ಡೆ ಅಪ್ಪ ಅಲ್ಲಿಗೆ ದಾದ ಮತ್ತೊಂಡ ಒಬ್ಬರ ನಿಕ್ಕೆ ಪನ್ಪುನವೇ ಆಸ್ತಿ ಪಾಸ್ತಿ ಪೂರ ಅಂಚ ಪೂರ ಪಂಡದ ಮದಿಮೆ ಅಲ್ಪದ ಇತ್ತೆ ಪೂರ ಊರ್ದಾಗ್ಲು ಜೋರ್ ಮಲ್ತಂದುಲ್ಲೇರಿಯೇ ದಾದೆ ಗುಂಡ ನಿಕ್ಕಲ ನಿನ್ನ ಬುಡದಿಗಿಲ್ಲ ಬಾರಿ ವ್ಯತ್ಯಾಸ ಉಂಡತ್ತ ರಾಯೋಡು ಪ್ರಾಯೋಡ ದಾತನ ಆಲೋಚನೆ ಹೇಳ್ತೀನಿ ಪ್ರಾಯೋಡು ಪ್ರಾಯೋಡು ನಿನ್ನ ಬಿಡಿದಿಗೆ ಪ್ರಾಯ ತವಿತೆ ಅಲ್ಲಿಗೊಂದು 20 ಮೊಮ್ಮಗಿದೆ 37 ಬೂರೊಂದುಂಡು ಆತು ಎಲ್ಲಿಯ ಪುಣ್ಣ ಆತೆಲ್ಯ ಪೊಣ್ಣ ಇನ್ನ ಬಿಡಿದಿ ಅಂಜನ ಇರೆ ಪೊಣ್ಣಲ್ಲ ಕದೋಜಿಂಡದ ಆ ಇರೆಗೆ ತರ್ಕೊಂಡುಂದಾವೆ ಅಲ್ಲಿಗೆ ವಾರೋಡು ಮೂಸರ್ತಿ ಪಂಜಿ ತಿನ್ಪಾವೆ ಅತ್ಯ ಎಂಕ್ 27 ಮುಗಿದು 26 ಜನ ಹೌದಾ ನಾಳೆಗೆ ಮಿತ್ತು ಬನ್ನಿಕ್ಕೆ ತಿರ್ತು ಬರ್ಪುಣಿ ಒಂಚೆ ನಾಲ್ ದಪ್ಪ ಇಲ್ಲಕನಿ ಅನ್ಪಿರವ್ಗೆ ಆತೆ ಅಂಚೆ ಎನ್ನ ಬಿಡೋದು ಏಪ ಸೈಪಲ್ ಅಪ್ಪಗ ಒಂಜಿ ಚೆಂಬು ಪೇರು ಬರಡು ಕಾತೊಂದುಲ್ಲೆ ಹೌದಾ ಮರದಿ ಯಾನ್ ನಿನ್ನನ್ನು ಪುಗಾರೊಂದಿತ್ತೆ ಗುಂಡು ಬನ್ಸು ಪುಟ್ಲೆ ಪಂಡಿತರೆ ಅಯ್ಯೋ ಎನ್ನ ಬಿಡೇದಿ ಅಂದ ಅಯ್ಯೋ ಬಾಲದ ಬುದಾರು ಬಾಲದ ಬುದಾರು ಅಲ್ಲ ಪೆರ್ಮರಿ ಬಂಗಾರಿ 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 ಕಂಬಲ ಮನಸ್ಸುಂಡತ ಗೊಬ್ಬರದ ಗುಂಡಿ ಇತ್ತಿಲ್ಲ ಆತಲ ಪುಟ್ಟಲೆ ಆತ ವಿಶಾಲ ಹೌದು ಆದೈತಲಗೆ ತೊಂಡತ ಅಂಚ ಬಂಗಾರಿ ಬಂಗಾರದಲ್ಲ ಕೌಲಾಲಿ ಜ್ಯೋತಿ ಮುತ್ತು ರತ್ನದ ಕಲ್ಲೆ ಅವೇ ಅವಳು ಅರಿಪುಂಡು ಜೊಲ್ಲೆ ಇಂಚಿನ ಬುಡದಿ ದಿಕ್ಕನೆ ಎನ್ನ ಭಾಗ್ಯ ನಿಜವಾದ ನಿನ್ನ ಭಾಗ್ಯ ಅಂತ ಬನ್ನೋಡು ಅದ ಬನ್ನೋಡು ಎನ್ನ ಭಾಗ್ಯ ಪಿರವಡೊಂಜಿ ಕಣಿವೋಟೆ ಪೂರ ಅರಿಯೊಂದು ಹೋಗುಣತ್ತ ಅವು ಪೂರ ಬಲ್ಲವೇ ಭಾಗ್ಯ ಭಾಗ್ಯ ಈ ಕಣ್ಣು ಬಿಡು ಚೆಂಕ ಐಸ್ಕೊಂಡು ತಿಂದಲೆ ಕಾಪುಂಡು ಪಂಡಿತರೇ ತುಂಬುದ ಕಾಲಡಿತ್ತೆರತ ಪಿರಾವುಡು ಅಲ್ಪತ್ತಿ ಆ once upon a time Sita Tara Ahalya Mandodari ಅಯ್ಯ ಆಕ್ಲು ಇತ್ತೆರದ ಅದಕ್ಕೆ ಎಂಕ್ಲ ಎಲ್ಲಿ ಅಪ್ಪನ ಕುಟ್ಟಿದೊನ್ನೆ ಚೆನ್ನೆ ಮನೆ ಬರಗೊ ಬಂದಿತ್ತ ಪಿರವದೆಲ್ಲದ ಸೀತಾಕ ಅಹಲ್ಯ ಕಾಬ್ರ ಆಲ್ ಬನ್ನ ಐನತ್ತು ಪಿರಾವದಕ್ಲು ತುಂಬುದ ಕಾಲದಕ್ಲೇನು ಅಂದ ಮುಗುಳು ಬೀಡಿ ಕಟ್ಟೊಂದುಲ್ಲೇರಿ ಬೀಡಿ ಕಟ್ಟ ಸಯ್ಯಡಕ್ಲೆ ನಂಗೆ ತಾನೆ ಅಕಲು ಪೂರ ಉಂಡತೆ ಎನ್ನ ಎದುರು ಒಂಜಿ ಉಮಿಲು ಉಮಿಲಿತ್ತಲೆ ಉಮಿಲಿತ್ತಲಗ ಇಂಚ ತಕೊಳ್ಳಿ ಎನ್ನಂಚಿನ ಪತಿವ್ರತೆ ಪೊಣ್ಣು ಈ ಮೂಜಿ ಲೋಕನಾಂಡಲ ದಿಕ್ಕ ಮೂಜಿದ ಮುಪ್ಪ ಲೋಕನಾಂಡಲ ದಿಕ್ಕ ಅಂದ ಇತ್ತನೆ ತತಿಕುನಿ ಇಪ್ಪನೇ ಒಂದಿ ಕುಟ್ಲದ ಬೀಸು ಒರಿ ನಾವು ಅಂಚ ಮಂಡದ ಇರ್ನ ಸೆರಂಗಡು ಗಂಟು ಆಡ ಗಂಟು ಆಡಲೆ ಪಾಡಲೆ ಪಾಡಲೆ ಗಂಟು ಬಾಡ್ಯರ ಬಾರ್ದೋಲೆ ಒಂದೇ ಸೆರಂಗ ಗಂಟು ಬಾಡ್ಯರ ಅಪ್ಪಂಡ ರಡ್ಡು ಸೆರಂಗಲ ಗಂಟು ಬಾಂಡ ಹೂವಳು ಬೀಜದ ಗುಡ್ಡದ ಇಟ್ಟುಕೊಳ್ಳುವುದು ಸುಖ ಕಷ್ಟ ಪಾತರೊಳಿ ನಂಗೆ ಅತ್ತ ಕತ್ತಲನಗ ಬರೆಯಲಾಗ್ಯಾರ ಒಬ್ಬನಾರು ಕೈ ತೂಪೆರೆ ಕೈ ತೂಪೆರೆ ಇಜ್ಜಿ ನನ್ನ ಪರಪುಳ್ಳೆ ನಂದು ತೂಪೆರೆ ನಮಕ್ ಕೈ ತೂದು ತೆರಿಯುವ ತೆರಿನೇನು ಪನ್ನುವ ಅನ್ನಂದು ಬೇರೆ ತೂಯಿನೇನು ತೂದು ತೆರಿಯಂದು ನೇನು ತೆರಿದು ಪನ್ನಂದು ನೇನು ಪಂಡು ಆವಂದು ನಾವು ಪೂರ ಆಪು ಸರಿ ರೈಟ್ ಲೆಗ್ ಬಲತ ಕೈಗೆ ಎಂಜಿನ ಅನ್ಮನೆ ರೈಟ್ ಲೆಗ್ ಎಡತ ಕೈಗೆ ಲೆಫ್ಟ್ ಲೆಗ್ ಕಾರಿಗೆ ಹ್ಯಾಂಡ್ಲು ಇರು ಕೈ ತೂಪಾರ ಕೈ ಜಂಡ ಕೈ ಜನ ಕಾರ್ ತೂಪೆ ಕಾರಿ ಜಂಡ ಕಾರಿ ಜಂಡ ತರೆ ತೂಪೆ ತರೆಲ್ಲ ಜಂಡ ಮಾರಿ ಬತ್ತನ ಪುಂಜೋಕ್ಲನ ಬಲತ ಕೈ ದಾಯ ಪೂಜಾರಿ ಆ ಬಲತ ಕೈ ದಾಯೋತಂಡ ಉನ್ನುಲು ಪುಂಜೋಕುಲು ಈ ಬಾಜನ್ ದೆಕ್ಕು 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 ದೆಕ್ಕದು ಬಲತ ಕೈತ ರೇಖೆ ಮಾಜಿದ ಓದೋಪುಂಡು ಅಂಚ ಆದಾಯ್ತು ರೇಖೆ ನಾಡ್ಯಾರ ಕೈಡು ಪಾತ್ರೆ ದಿಕ್ಕು ದಿಕ್ಕದು ಗೆರ್ರೆ ಪುರ ಮಾಜಿದ ಓದಿ ಎಡತ ಕೈಟು ದಿಕ್ಕು ಜರೋಳು ಕೆಂಚಿ ಸಾವಿಯ ತುಲೆ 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 ಕೈ ತುಲೆ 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 ಆ ಬೇರೆ ಕಬಡ್ಡಿ ಬೇರೆ ನೋಡ್ತೀನಿ ಗುಂಡಾ ಪೊನ್ನುಲೆನ ಕೈ ಬಿಟ್ಟಂದೆ ಏತ್ ದಿನಾಡು ಗುಂಡಾ ದಿನಾಡು ಮರ ಇಡು ತಿಳಿವಾಯ್ತು ನಾಯಿ ನೆಕ್ಕಲ ಕನೆಕೊಂಡು ಎಂಚಿನ ಮಂಗೆ ಮರ ಮಿತರ್ಲಕ ಮಲಪುನು ಆ ವಿಷಯದ ಕೈ ತುಪ್ಪುನ ಮೂಲು ಮೂಲು ಎಂಚಿನ ಕೆಲಸ ಹೌದಾದ ಗೊತ್ತುಂಡ ಪುಂಜೋಕುಲ ನರ ಇಪ್ಪುನ ಮೂಲು ರೇಖೆ ಇಪ್ಪುನ ಮೂಲು ಆ ರೇಖೆని ತಗ್ಗ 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 ಅದು ಅಂಗಾಯಿಡು ಬರ್ತದೆ ಕುಲ್ಲದು ರೇಖೆ ತೂಡು ಅಂಚದ ಅಂಚ ಒಯ್ತು ಒಯ್ತದ ಮೂಲು ಬತ್ತು ರೇಖೆ ತೂಡು ಇತ್ತ ಮೊಲಂಪುಡು ಮುರುಕುದು ತುಲಿ ಬೌಂಡಿದ್ರೆ ಇಂದು ಮುನ್ಸಿಪಾಲಿಟಿ ಬೌಂಡ್ರಿ ಇಂದು ಕಾರ್ಪೊರೇಷನ್ ಇಡೀ ಇಡಮುಟ್ಟ ಮಾತ್ರ ಪರ್ಮಿಷನ್ ಇರ್ ಮೆಲ್ಲ ಮೊಟ್ಟು ಬರ್ತೊಂದು ವಿಧಾನಸೌಧ ಬೋಪುನ ಬೊಚ್ಚಿ ತುಲೆ ಎನ್ನ ಜೋಕ್ಲೇತು ಊರ್ದಾಗ್ಲೆ ಜೋಕ್ಲೇತು ಸತ್ಯ ಎನ್ನ ಜೋಕ್ಲು ಬಂಡ ಆನ್ ಜೋಕ್ಲು ಮದುವೆ ನಡುಕ ಇಲ್ಲಡೆ ಪೇರು ಪೊನ್ ಜೋಕ್ಲು ಬೇತ ಇಲ್ಲಡೆ ಸೇಲ್ ಆಪನವತ ಆನೇತು ಪೊಣ್ಣೇತು ತುಲೆ ತುಲಗುಂಡ ಇಲ್ಲಲ್ಲ ಅರಿತ್ರನಿಗೆ ತಿನಿಯರ ತೊಂದರೆ ಅಜ್ಜಿ ಅವೇ ಬಂಗಾತನೆ ಅರಿಜ್ಜಂದೇನೆ ಅವು ಎಂಗ್ಲೆ ಗೊತ್ತುಂಡು ಅರಿತ ನಾನು ಒಂಜಿ ವಿಷಯ ಈ ನಿನ್ನ ಬಂಗಾರಿ ನಿನ್ನೊಟ್ಟಿಗೆ ಅಕೇರಿ ಮುಟ್ಟ ಇಪ್ಪುಜಾಲೆ ಅವೇನ್ ಕೀರಿಡ್ ಬಣ್ಣಗನೇ ಅಂದಾಜಾತನಿ ಬಾಕಿದವಲ್ಲೇ ಶಂಕ ಶಂಕದ ಅಡಿಟ್ಟೆ ನೂರು ಇರತ್ತ ಶಂಕ ಶಂಕದ ಅಡಿಟ್ಟೆ ನೂರು ಶಂಕ ಶಂಕ ಪೂರ ಶಂಕ ನೀರಿನ ಚಕ್ರ ಪಂಚರ್ ಅದನ್ನ ಜೋಕ್ಲೆ ತುಂಡು ಆ ಜೋಕುಳು ಸಾಧಾರಣ ಒಂಜೆರಡು ಡಜನ್ ಆಯರ್ಲೆ ಒಂಜೆರಡು ಡಜನ್ ಏ ಪಾಪುಂಡು ఏ బాబు ಹೌದಾ ಆತ ಅರ್ಜೆಂಟ್ ఏ ಬಾಬುನು ಹೌದಾನ ಅರ್ಜೆಂಟ್ ಆನಗ ಆಪುಂಡು ಆನಗ ತೆಂಕಿ ಇನ್ನೇ ಬೋಡು ಆತ ಅರ್ಜೆಂಟ್ ಆಪುಜಿ ಅಂಚತೆ ಸೊಸೈಟಿ ಒಂಜಿ ರೂಪಾಯಿಗೆ ಅರಿಯೋರು ಬೇರತ್ತ ಜನಕ್ಕೂ ಕ್ಯೂ ಅಂತ ಕಾಂದು ಜೋಕ್ಲು ಪಂಡಿತರೇ ಈ ರೇಖೆ ಉಂಡತೆ ದುಂಬು ಇಂಚ ಇತ್ತಂಡೆ ಇತ್ತೆ ಇಂಚ ಆತಂಡೆ ಅವು ಸತಿ ರೇಖೆ ದುಂಬು ಕಣ್ಣಣ್ಣ ಅಂಚಿತ್ತು ಇತ್ತ ಅಂಚಿ ತಿರುಗುದುಂಡು ಇನ್ನ ತಿಗಲೆ ಅದು ಬಂಗಾರಿ 5 ನಿಮಿಷ ಇಂಬೇಡ ಪಾತಿರನ್ನ ತರನೇ ಹಾಲು ಮಲ್ತು ಬುಡಿ ಈ ಇಬ್ಯನ್ ಇತ್ತನೇಟ ಎಂಚ ಸುಧಾರ್ತ వంಡ ಈರ್ನಂಚಿನ ಬದಿಕೆ ಬಲ್ಲಿ ಸೈಯೋಡು ಏಯ್ ಆರ್ದಾಯ ಸೈಯೋಡು ಈ ಸೈಲ ಈ ಸೈಲ ಈ ಸೈಲ ಈ ಸೈಲ ಈ ಸೈಲ ನಮ್ಮ ರಜ್ಜನ ಬಚ್ಚಿ ಆರೇ ಸೈಯಾಡು ಆರು ನಾಲ್ ಜನಕ್ಕೆ ಬೋಡೈನಾರು ಉಡ ರಜ್ಜನ ಕುದಾದೆಗೆ ಬಚ್ಚಿ ಎದುರು ಧೂಪ ಬತ್ತು ನಕಲು ಪಿರವು ಸೈತೇರಪ್ಪ ಸೈತೇರು ಓ ಈರೊಂದು ಕೆಲಸ ಅಂತ ಅದ ಇತ್ತೆ ಪೋದು ಬುಕ್ಕ ಬಲೆ ಆ ತೂರ್ತಕ್ಕೆ ಆಯನ ನಾನು ಕಡಪುಡು ಸರಿ ಸರಿ ಬುಕ್ಕ ಬತ್ತದೆ ಎನ್ನ ಕೈ ಇತ್ತುಲೆ ಬಂಗಿರಿ ನಾನು ಕತ್ತಲೆ ಕತ್ತಲೆ ನಗ ಬರ್ಪೇನೆ ಅವಾಗ ಕೈದು ಇತ್ತೆ ಪೋಲಿ ಸರಿ ಸರಿ ಅವು ಈ ಸರ್ತಿ ಕೇರ್ ಮಾರೇದಿ ನಾನೇ ಅಮ್ಮೆ ದೈತೇನ ನಾನಂಡು ಕೊಂಬ ಚೆಳು ಚುಚ್ಚಿನ ಯಾನ್ ಒಂಜಿ ಬಾಟ್ಲಿ ಫುಲ್ ಕಲಿ ವರ್ದು ಕೊಂಬ ಚೆಳು ಚುಚ್ಚಿಂಡ ಈ ಒಂಜಿ ಬಾಟ್ಲಿ ಕಲಿ ವರ್ದು ನಿಕ್ಕು ಕೊಂಬ ಚೆಳು ತುಚ್ಚಿನ ಬದಲು ಕಂದಡಿ ತುಚ್ಚೋಡು ಈ ಸೈತನವಳು ಸೈಯೋಡು ಗೊತ್ತುಂಡು ಕಂದಡಿ ಚುಚ್ಚಿದ ಸೈತಂಡ ಸಪೂರದಲೆನು ಬೊಲ್ದುದಲೆ ತುದು ಮಾದಮೆ ಆಡುದುಲ್ಲ ಸೈ ಈ ಆನೆಗೆ ಒಂಜಿಲ ಪುಣ್ಯಾತಿಜಿ ನನ್ನ ಎಕ್ಕಲೆಗೆ ಬ್ರಾವ ಅಯ್ಯೋ ಬಗ್ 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 ಸೂರು ದಾದನಪ್ಪ ಎಂಕು ಕೊಂಬಚ್ಚೇಳು ಚುಚ್ಚಿಂಡ ಕೊಂಬಚ್ಚೇಳು ಆ ತುಚ್ಚಿದೀನಿ ಆಲೆಗೆ ಏರು ನೀರೇಗ ಕೊಂಬಚ್ಚೇಳು ಕೊಂಬಚ್ಚೇಳು ಬಂಡವು ಸಾಧಾರಣ ದತ್ತು ಅವಂಚನೆ ಬೇನೆ ಕಮ್ಮಿ ಆಪುಜಿ ಐಕ್ ಬೀಜ ಮಂತ್ರ ಬನೋಡು ಯಾನೆ ಬೀಜ ಮಂತ್ರ ಕಲ್ತದೆ ನೀನು ಏಪ ಕಲ್ತೀನಿ ಅವು ಕರೆವಾರೋಡಿ ಯಾನು ಫಾರಿನ್ ಹೋದಿದ್ದಾನ ಅಪಗ ಏ ಅವೋಲಿಯ ದಾದಾ ಫಾರಿನ್ ಫಾರಿನ್ ಮಿಜಾರದ ಗುಡ್ಡೆ ಕಡತನ ಪೂರ ಫಾರಿನ್ ನಾಲ್ ಬೇಟೆಗೆ ಸರಿ ಹೋದ ಜಲ ಫಾರಿನ್ ನಗುಂಡ ಬೀಜ ಮಂತ್ರ ಬಣ್ಣಗ ಆನಾಂಜಲ ನಿರೇಲೆ ಪೊನ್ನುಲಿಗೆ ಮೇಲ್ಗೆ ಬುರಿಯರ ಬಲ್ಲಿ ಐಕೆ ತಿರುಗುದುಂಟು ಆಂಜನಕ್ಲೆನ ನಿರೇಲು ಬುರ್ರ ಬಲ್ಲಿ ಅಂಜುಂಟು ಈರ್ನ ಬುರೋಳಿ ಈರುಂದು ಈರ್ ದಾನೆ ಕೆಪಿ ತಿನ್ಪರ ಅವು ಏರ್ಪ ಕೆಪಿ ಇಂಚಿಗೆ ಶಿಫ್ಟ್ ಆದನೆ ಕೆಪಿ ಇಪ್ಪು ನಂಚಿಗೆ ತಿರು ಓಂ ಭ್ರೀಂ ಭ್ರೀಂ ಓಂ ಡ್ರೀಂ dream room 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 lodge ಕಟ್ಟಿದ್ಲಾಂಡ್ ಓಂ ಭೀಮ್ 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 ಬಾರ್ದಿ ರೂಮು ರೂಮು ಅದ ಎಂಚುಂಟು ಬೇನೆತ್ತೆ ಪಂಡಿತರೇ ಒಂಚೂರು ಕಮ್ಮಿ ಆಂಡ್ ಕಮ್ಮಿ ಆವಡತ್ತ ರೂಮು ರೂಮ್ ಅತ್ತ ಪಂಡಿತರೇ ಪೂರ ಗುಣ ಆವಡಂಡ ಪೂರ ಗುಣ ಆವಡುನ ಅಂಡ ಬಂಗಾರಿ ಈ ಆ ಕಡೆ ಬಂಡತ್ತ ಪುರ್ತು ಕಂತನಾಗ ಅಂಜವಾಲ ಅಂದೆ ಕಂತನಾಗ ಈರೇನು ಓ ಪೊರ್ತು ಕಂತನಾಗ ನಿಕ್ಕು ತರಿಪೋಡು ನಿಕ್ಕು ಆಸೆ ಜನ ಅಕ್ಲೆನದಲ್ಲ ತಪ್ಪತ್ತು ಅಕ್ಲೆಗೆ ದೂರು ಬಾಡ್ನು ನಿಕ್ಲೆಡ್ದಾರ ಮಾತ ಅಕ್ಲೆಗೆ ದೂರು ಬಾಡ್ನು ತರಬೇನೆಲ್ಲ ಬಂಡಿತೇರಿ ಬಂಜಿ ಬೇನೆಲ್ಲ ಬಂಡಿತೇರಿ ಜೋಕ್ಲ ಐಜಿಲ್ಲ ಬಂಡಿತೇರಿ ಬಿಡ್ಪೇರು ಅಕ್ಲು ನಡಪಿಲ್ಲ ಅಂತೆ ನೋಡಿ ಸೈಯೋಡು ಲೈ ಬರ್ರಿ ಆಯ್ತಿನ ಮುಲೆ ಸೈಲ ಈ ಹಿಟಾಚಿ ನೀ ಸೈಕಲ್ ಕಟ್ಟಿನ ಒಯ್ಪ ಡಬಲ್ ಇಂಜಿನ್ ಒಂದು ಸಿಂಗಲ್ ಇಂಜಿನ್ ಓಟೆ ಒಯ್ಪು ಈ ಸೈಯೋಡಿ ಅವಳೆ ಸೈಯೋಡಿ ಸೈಯೋಡು ಗೊತ್ತು ನಿಂಕು ಯಾನ್ ಸೈಯೋಡುಂದೆ ಕಾಪುಣೆಂದು ಐಕೆ ಯಾನ್ ಪೊಕ್ಕಡೆ ಕೊಂಬ ಚಲ್ ಚುಚ್ಚಿನ ವಂಡಿನಿ ದಾ ಈ ಪಾತಿರ್ನೇವು ಮರ್ಯಾದೆ ಇಡುಲೈ ಬಲ ಯಾನ್ ಬರ್ಪುಜಿ ಇಲ್ಲ ಬರ್ಪನೆ ಇಜ್ಜ ಯಾನ್ ಬರ್ಪುಜಿ ಕಾಂಡೆಡ್ತು ಬಯ್ಯ ಮುಟ್ಟ ಬಂಗ ಮತ್ತದು ಇಲ್ಲಾಗ ಬನ್ನಾಗ ಒಂಜಿ ಪಪ್ಪ ಅಂದಲೆ ಪೇರು ಒಂಜಿ ರಡ್ಡು ಜೋಕ್ಲು ಉಂಡ ಅಮ್ಮರೇ ಅಂದಲೆ ಪೇರು ಒಂಜಿ ಬಾಲೆ ಉಂಡ ಡ್ಯಾಡಿ ಅಂದಲೆ ಪೇರು ಒಂಜಿ ಅರ್ಧ ಬಾಲೆ ಏಯ್ ಅರ್ಧ ಬಾಲೆ ಪುಣೆ ಆಜಿ ತಿಂಗಳು ಬಿಟ್ಟು ನಾವು ಅರ್ಧ ಬಾಲೆಯಲ್ಲಿ ಯಾಂದದ ಅನ್ಪುಣಿ ಊರುಡಿತ್ತನ ದೇವರಡ ಮಾತ ನಟ್ಟದಾಂಡು ಜೋಕ್ಲೈಜಿ ಐಕೆ ಅಂದದ ಅನ್ಪಡು ಯಾಂದದ ಅನ್ಪಡು ಯಾಂದದ ಅನ್ಪಡು ನಮ್ಮ ರಡ್ಜನ ದಾಲ ಮಲ್ಪಡ ಬುಚ್ಚ ಅವು ಇಂಚ ಜೋಕ್ಲ ಅನ್ಪಡು ಬುಕ್ ಇಂಚಿನ ಮನ್ಪುಡಿಯಾ ಅಂಚಿನ ಇಂಚಿನ ದೇವರೇ ನತ್ತು ಪ್ರತ್ಯಕ್ಷ ದೇವರು ಈ ದೇವರಿಗೆ ಒಂಜಿ ಪ್ರಾರ್ಥನೆ ಮಲ್ಪ ಅಪ್ಪ ಕೊಂಚ ಜೋಕ್ಲ ಖಂಡಿತನಾ ಸರಿ ಸ್ವಾಮಿ ದೇವರೇ ಈರ್ನ ದಯಟ್ಟು ವರ್ಷದಿಂಜುನೆತ ಉಲಾಯಿ ಎಂಕೊಂಜಿ ಬಂಗಾರದಂಚಿನ ಪೊಣ್ಣು ಬಾಲೆ ಪುಟ್ಟ ದೀಪದುಲ ಮಾತಾಡಲ್ಲ ಆಂಜೋಕ್ಲ ಆಡು ಮನ್ಪಿನ ಮುಂದೆ ಪೊಂಜೋಕ್ಲುಗೆ ಅಂಚತ್ತಿಯ ಕನ್ನಡೊಡೊಂಜಿ ಗಾದೆ ಉಂಡು ಹೆಣ್ಣು ಹುಟ್ಟಿದ ಮನೆ ತಣ್ಣಗೆ ಎಂದು ಹೌದುಂಬು ಇತ್ತ ಹೆಣ್ಣು ಹುಟ್ಟಿದ ಮನೆ ನುಣ್ಣಗೆ ಎಂದು ದಟ್ಟ ಪೊಂಜೋಕ್ಲಿಕ್ಕೆ ನಾವು ಒಂಜಿ ಎದುರ್ದ ಗುವೆಲ್ಗೆ ಒಂಜಿ ಬಿರೋದ ಬೆಲತ ಮರಕ್ ಸರಿ ಸ್ವಾಮಿ ದೇವರೇ ಇರಿನ ದಯಟ್ಟು ವರ್ಷದಿಂಜುನೆ ತುಲೈ ಒಂಜಿ ಆಣ್ ಬಾಲೆ ಆಂಡ ಎನ್ನ ಪೊಪ್ಪನ ಪುದರ್ ದೀಪ ಆ ಕಲ್ವನ ನಾನು ಇಂಕ ಮದಿಮೆಗೆ ತುಂಬಿ ಇಡೆ ಬತ್ತಿತ್ತೇರು ನಾನು ಮಾಮು ಬೈದೇರ ತಂದು ನಮ್ಮ ದೇವಸ್ಥಾನ ತೋಜಕ ಬಂದು ದೇವಸ್ಥಾನಲ್ಲೇ ತೊಂಬೈನಿ ಎಂಕ್ ಮಾತ ಉಲೈಬೋದು ಕೈ ಮುಗಿಯೊಂದುಲ್ಲ ಮೇರು ತೋಜು ನಿಜ್ಜೇರು ಮೇರು ಓಲೋರು ತುನಗ ಪಿರ ಅವನು ಮೊಟ್ಟುಕೊಳ್ದವಳು ಅಂಚಿಂಚಿ ನಾಡುವೇರು ಯಾನ್ ಪರಕೆ ಪಾಡ್ರು ಒಂಜಿ ನಾಲನೆ ಕಣತಿನ ಒಳ್ಳೆ ದಕ್ಕದು ಬೋಣ ಇನ್ನಾಡು ನಂದು ಎನ್ನಿನಿ ತೂನಾಗ ಅಂಚಿಂಚಿ ತೂಪುನು ರಡ್ಡು ಚಪ್ಪಲಿ ಮೆಲ್ಲ ಗೋಣಿಗೆ ಜಿಂಜಾವು ಅಂಚಿಂಚಿ ತೂಪುನು ಮೆಲ್ಲ ಗೋಣಿಗೆ ಜಿಂಜಾವು ಸಂತೆಡು ಮುರನಿ ತೂಪೆ ಕಾಲಿ 50 ರೂಪಾಯಿ ಪೊಸತ್ತು ಕಾಲಿ 50 ರೂಪಾಯಿ ಈ ನಿನ್ನ ಅಮ್ಮಿರ್ನ ಎನ್ನ ಅಮ್ಮಿರ್ನ ಬಗ್ಗೆ ಬರ್ಪ ನಿನ್ನ ಅಮ್ಮೆ ಸಾಚಾನ ಎಂಕ್ಲೆ ಇಲ್ಲಡೆಗು ಸಮ್ಮಲೆ ಬೈತೇರು ಬಂಡದು ಯಾನು ಪೊಳ್ಳಿದ ಲೋಟೆಡ್ ಪೇರ್ ಕೊರಂಡ ಆ ಪೇರ್ ಬರ್ದು ಲೋಟೆನ ಜೋಬುಡ್ತಿ ಒಂದು ಪೋಪಡು ದಾಯಲೆ ತಮ್ಮದೆ ವೈರು ದಾದೆಗು ಎನ್ನ ಪಪ್ಪೊಂಡತ್ತ ಸ್ವಾಮಿ ವಿವೇಕಾನಂದನ ಮಂಡೆ ಎತ್ತಿನಾಯಿ ಎಲ್ಲ ಈ ಪೊಣ್ಣು ಬಾಲ ಎನ್ನ ಎಲ್ಲಗೆ ಬರ್ಪುನಾಲು ಬಂಡದು ಅಡ್ವಾನ್ಸ್ ಆತೆ ನಿತ್ತು ಬುರ್ರಲ ಮೀಸೆ ಮಣ್ಣಾತಿ ಜೋನ್ಪಣ ಜಾತಿ ತುಲ ಈ ಪಲಯ ಉಲಾಯಿ ಯಾಂ ಬರ್ಪುಜಿ ಅಕಡೆ ಎಂಚಿನ ಗುಟ್ಟು ಬಂಡಿನಿ ಗುಟ್ಟು ಸಾವು ನಿನ್ನಂದ ಆರು ಪಂಡಿತೇರು ಅರೆ ಕೊಂಚ ಮರ್ಯಾದೆ ಕೊರದು ಆರೊಂಜನ ಜನ ಕೈ ತೂತು ಲಕ್ಷಣ ಪಂಡೇರ್ದ ಜೋಕ್ಲೆ ಪಾಪುನು ಒನ್ಪುಣಂಜ ಆಸೆ ಮಾರಾಯ ಜೋಕ್ಲೆ ಪಾಪುನು ಆರೆಡ ಗಂಡ ಎಂಚ ಜೋಕ್ಲಾ ಜ್ಯೋತಿಷರತೆ ಜ್ಯೋತಿಷರು ಐಕ್ಕೆ ಆರು ಬರುಡು ಐಕ್ ಬರುಡು ಈ ಬರುವೆರತ್ತೆ ಇತ್ತೆ ಬರ್ಪುನೋಟೆ ಅನ್ ಬೋಪುಜಿ ಒಂಜಿ ಕುರ್ಸುಗಣ ಕುರ್ಸುಗಣ ಒಂಜಿ ಬೆಡ್ಶೀಟ್ ಗಣ ಕುರ್ಸು ಕುರ್ಸುಗಣ ಪೋ ಏನಂಡ ನಾಟಕ ಬಾಯ್ ಅಣ್ಣ ಪೋ ಬರಡ್ತೆ ಬರಂದೇನು ಓಟೆ ಬೋಪೆನ್ ತೂಪೆ ಓಟೆ ಬೋಪೆನ್ ಅವು ಇಂಚಿನೇ ಹೊಟ್ಟೆ ಐಕ್ ಹೊಟ್ಟೆ ಅವು ಏನು ಈಗ ಪೇಪರ್ ಕನತ್ತು ನೆಲ್ತೆ ಅವು ಬಸ್ ಸ್ಟ್ಯಾಂಡ್ಗಳು ಒಂದು ಪೇಪರ್ ಓದನಾಗ ಎದುರು ಎರಡು ಜನ ಪೊಂಜೋಕ್ಲು ಪೊನ್ನಾಗ ಇಂಚ ತುಂಡದ ಅಲ್ತೇರಿ ಸೊಂಟ ಒಲಿಪೇರು ಆ ಸೊಂಟದ ಬೆಟ್ಟದ ಅಪ್ಪ ಎರನೇಂದು ಅಕ್ಲೇನು ತೂಯ್ಲೇಕಲ ಅವಡು ಓದ್ಲೇಕಲ ಅವಡು ಅಕ್ಲ ಅವಲೆ ಕಡತಿ ಬೊಕ್ಕ ನಮ್ಮ ಈ ಗೋರ್ಪುನು ಯಾನುಲ್ಲ ಅಕ್ಲೇನು ಅಕ್ಲೇನು ತೋಡಿಗೆ ಈ ಚಂದನ ಪಗ ವಿಷಯ ಇಂಚಿನ ಕೊಡ್ತೀರಿ ಮಲ್ಲಂಗಡಿ ಇತ್ತಲ್ಲ ಎಲ್ಲಿ ಟಾಪ್ ಅಪ್ ಅಂಗಡಿ ಇಪ್ಪಡ ವಿಷಯ ಇಂಚಿನ ವಿಷಯ ಇಂಚಿನ ಮಾರೇಜಿ ಮಂಗಳೂರಿನಿಂದ ಪುತ್ತೂರಿಗೆ ಹೋಗುತ್ತಿದ್ದ ಅಂಬಾಸಿಡರ್ ಕಾರೊಂದರಲ್ಲಿ ಬ್ರಾಂಡಿ ಬಾಟ್ಲಿ ಪತ್ತೆ. ಮಾರನೇ ದಿನ ಅದು ಪೊಲೀಸ್ ಸ್ಟೇಷನ್ ಅಲ್ಲಿ ನಾಪತ್ತೆ. ಪತ್ತೊಂದು ಪರ್ಪಿನ್ ಹಾಕ್ಲೆ ಅವಳು ಬರೀ ಡಿಪ್ಪನಾಗ ವಾಸನೆ ಹಾಕುಜ. ಹೆಂಗಸರಿಗೊಂದು ಸಿಹಿ ಸುದ್ದಿ, ನಿಮ್ಮ ಕೂದಲು ಸಮೃದ್ಧಿಯಾಗಿ ಬೆಳೆಯಲು ರೋಡ್ಗೆ ಹಾಕುವ ಡಾಂಬರ್ ಎಣ್ಣೆಯನ್ನೇ ಉಪಯೋಗಿಸಿ. ಅವೇನ್ ಪಂಡ ಕುಜಲ್ ಬರ್ಪುಂಡ ಬರ್ಪುಂಡು ಉದುರು ಜೀನ್ ಅಂದ ಬರ್ಚನೆಲ್ಲ ಬಚ್ಚ ಅಂಚ ನಿಂತು ನೋವು ಚಿಕ್ಕ ಅದು. ಎಡಪದ ಭೂತನಾಥೇಶ್ವರ ದೇವಸ್ಥಾನದಲ್ಲಿ ಬಲೆ ತಿಳಿಪಾಲೆ ನಮ್ಮ ಟಿವಿಯವರ ಕಾರ್ಯಕ್ರಮ. ಪೋಡ್ ಪೋಡ್ ಅವು ಬಂಡ ಬಸ್ ಸ್ಟ್ಯಾಂಡ್ ಸುಮಾರು ದೂರ ಉಂಟು. ನಮ್ಮ ರಿಕ್ಷಾ ರಿಕ್ಷಾ ಪೋಯಿ ಬೊಕ ನಿಕ್ ನಡತನ ಬರ ಸುಸ್ತಾವು. ಮುಲ್ಬತ್ತಿಯನ್ನು ಸೈಲ ಜಪ್ಪೆ ಸೈಲ ಜಪ್ಪೆ ಬೊಕ ಈ ಮೆಲ್ಲ ಜಪ್ಪು ಮೆಲ್ಲ ಜೊತೆ ರಿಕ್ಷಾದಾಗ ದುಡ್ಡು ಕೊರ ದುಡ್ಡು ದುಡ್ಡು ಕೊರ ಎಂಕೊತ್ತಿಜಪ್ಪ ಈ ಬೋರ್ಡ್ ಎಂಕ್ ಅಂದ್ ಈತನೇಟ ಕಳಂಬರಿಯ ತಾವು ಪೂರ ಸರಿಯಾ ನಾನು ಸುಳ್ಳ ಬೊಕ ಪೇಪರ್ ಕುತ್ತಗಂಡೆ ಬತ್ತೊಂದಯ್ಯ ಯಾಲ ಮುಕ್ಕಳು ತಾನೆ ಪೂರ ಸೈತ್ಯರಂದು ಮಾರೈತಿ ಬಿಲ್ಡಿಂಗ್ ಪೂರ ಕುತ್ತಕಂಡು ಅವುನ್ನದ ಈ ಕಂಡಾಬಟ್ಟೆ ಓದಿನಕ್ಲಿಗೆ ಪೇಪರ್ ವಾರಮನೆ ದಿನ ಓದಿರ ಬರ್ಪುಂಡ್ಯಾ ಐಕ್ ಇಂಗ್ಲಿಷ್ ಒಂಜಿ ಮಾತ್ರ ಅನ್ಪೇರಿ ಸೈಕಾಲಜಿಸ್ಟ್ ಗೊಚ್ಚು ಅವು ಬೋರ್ಡು ಅವು ಬೋರ್ಡು ಅವು ಬೋರ್ಡು ಯಬ್ಬೋ ಮಾರೈತಿ ಒರಾನ್ಲ ನೀರಿಡು ಬಾಡು ಮಾರೈತಿ ಐಕ್ ಅವ್ರ ಬ್ರಹ್ಮಗಳ ಸಾವಡು ಯಾರು ನಾವು ನಿನ್ನನೆ ಪರಿಮಳ ಪರಿಮಳ ನಾಯಿ ಆನಂದೇನು ಪಾಡ್ದು ಮುಲ್ಕುಲು ದಿಪ್ಪೆ ಆಯ್ತಾ ಬರ್ಪುನ ಟೈಮ್ ಅಂಡತ್ತ ಮುಲ್ಕುಲು ದಿಪ್ಪ ಒಂದು ಎಂಚಿನ ಒಂದು ಬಂಡ ಒಂದು ಇಸಿಪ್ರಿಂಗಿನ ಕುರ್ಚಿ ನೋಡು ಇಸಿಪ್ರಿಂಗಿನ ಕುರ್ಚಿ ಇಸಿಪ್ರಿಂಗಿನ ಕುರ್ಚಿ ಒಲ್ತು ಒಲ್ತು ತಿಕ್ಕಿನ ಬಂಡ ರೂಪೇಶನ ಇಲ್ಲ ಅಡಿತ್ತು ನೋಡು. ಮಗ ಕಂಡನಿ ಓಡಿ ಬೋತೆ ಬಂಡ ಕುಡ್ಲ ಸೆಂಟ್ರಲ್ ಟಾಕೀಸ್ಗೆ ಪೇಂಟ್ ಹಾಕ್ಯಾರ ಬೋತೆ ಒಂಜಿ ವಾರ ಕರಿಪುಂಡು ಬಣ್ಣಗ ದಿಗೆ ಪೋಚಿ ಎಂಚಿನಂದು ಅವು ಇಸಿಪಿರಿಂಗದ ಕುರ್ಚಿ ಎಂಚಿನಂದು ಇಸಿಪಿರಿಂಗದ ಕುರ್ಚಿ ಎಂಜಿನ ಬಲೆ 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 ದಾದೆ ಎಂಚಿನೇ ಕಂಡನೆ ಗುಂಡಲ್ಲೇನಾ ಅಯ್ಯೋ ಆರು ಸೆಂಟ್ರಲ್ ಟಾಕೀಸ್ಗೆ ಪೇಂಟ್ ಹಾಕ್ಯಾರೆ ಪೋತೇರು ಅವಳು ಬೂರ್ದ ಸೈತೇ ಬೋಡ ತಾಯಿಗೆ ಮೂಡು ಪಣಪುಣ ಆ ಸಡಿ ಉಂಡತ್ತ ಬಸ್ತಾಗಿ ಅನ್ನ ಕಾಸು ಕೊರಂದೆ ಬರ್ತೀನಿ ಸೀದಾ ಅಕ್ಲೆಲ್ಲ ತೊಂಬತ್ತೇರಂಚ ದಾನ್ಲೆ ತೊಂಬರಂದೆ ವಾ ರೂಟುಡು ಬಸ್ ಬೋಂಡ ಕಲೆಕ್ಷನ್ ಹೆಚ್ಚ ವಾ ರೂಟುಡು ಬಸ್ ಬೋಂಡ ಟೈರ್ ಪಂಚರ್ ಆಪು ಇದು ಪನ್ಪುಣ ಜ್ಯೋತಿಷ್ ಪನ್ಪುಣನೇ ಯಾನು ಓ ಸರಿ ಸರಿ ಆತತ್ಯ ನಿಕ್ಕುಂಡತ ಪಂದು ಪೂ ಸೀರೆ ಕಡತೆ ಸೀರೆನಾ ಇದು ಬೇಗ ಪೋದು ಪೂನು ತಿಂದದು ಪಂದನು ತುತ್ತುದು ತರಕ್ಕೆ ಸೀರೆ ಪಾಡೋದು ಬಲ ಅವು ನೀ ತೂಪುನ ಗಡಿಬಿಟ್ಟು ಅಂಚ ಅದು ಓಪುನಿಯ ಕುಡು ಅಂಚನೆ ಈ ಬನ್ನಾಗ ಒಂಜಿ ಬುಳ್ಳಿದ ಲೋಟಿಡು ಪೆತ್ತದ ಪೀರು ಪದ ಬೊಳ್ಳಿದ ಲೋಟೆನ ಎಂಕುಲು ಪಾಪದ ಕಲಿಯೇ ಎಂಕುಲು ಇಲ್ಲಡು ಬೊಳ್ಳಿದ ಲೋಟೆ ಹೊಲ್ತು ಬುಗ ಸ್ಟೀಲ್ ದೊಂಡು ಚಿಪ್ಪಿಲಾಪುಣ ಕಣ ಅಪ್ಪ ವಾ ಬರಗೆಟ್ಟಿದ್ದೀರಪ್ಪ ಬೆಚ್ಚೋಣ ಮೆಲ್ಲ ಅಂದೆ ಪದ್ರು ತಾದೆ ಸುರೂಕ್ ಈ ಪರ್ತೆ ಎಂಕೋರು ಸುರೂಕ್ ಈ ಪರ್ತೆ ಎಂಕೋರು ದಾದ ಪಂಡಿತರೆ ಎಂಕುಲು ತೀರ್ಥ ಜಾತಿದಕ್ಲು ನಿಕುಲು ಮಿತ್ತ ಜಾತಿದಕ್ಲು ಮಡೆ ಪರೋಲ್ಯಾ ತೂಲ ಬಂಗಾರಿ ಈ ಜಾತಿ ನೀತಿ ಭೇದ ಪುರತಾಲ ಇಜ್ಜಿ ಇತ್ತೆ ನಮ್ಮ ಇಲ್ಲದ ಒಂಜೊಂಜಿ ರೂಮ್ ಒಂಜೊಂಜಿ ಕಂಪಿಂದ ಒಂಜೊಂಜಿ ಕಲರ್ದ ಬಲ್ಬು ನಮ್ಮ ಪಾಡುವ ಆಂಡ ಕರೆಂಟ್ ಹೋಯ್ತು ಬರ್ಪುಣಿ ಒಂಜೇ ವೈರಡಾತ ಸುರೂಕ್ ಈ ಪರ್ದುಗಳು ಅಂದ ಸರಿ ರಂಚಿ ತುಲೆ ಎಂಕ್ ನಾಚಿಗೆ ಆಪುಂಡು. ಹರಿಯಣ್ಣ ಆಹಾ ಆಹಾ ಈ ಒಂಜಿ ಲೋಟ ಪೇರಡಿ ಏತೊಂಜಿ ಬಾವೆ ದಿಂಜಿದ್ದೀನಿ ಆ ಲೆಕ್ಕೊಡು ಆ ಪೆತ್ತ ಎಂಚ ಉಪ್ಪುಡು ಯಾವಿ ತಾನೆ ಲೋಟೆನ್ ತಿನ್ಪರ ಕೊಲೆ ಎಂಚಿ ಏ ಬಂಗಾರಿ ಯಾನ್ ದಾಯಿ ನೀಡ ಪೇರು ಪಂಡಿಯರ ಪಂಡವನಿಗೆ பொண்ணுல தொட்டிட்டு அமிர்த உண்டுಗೆ ತುಲಾ ಎಂಕಿತ ಪೇರು ಕೊರಿಯ ನಿನ್ನ ತುಟಿತ ಅಮೃತ ಆ ಪೇರಿಗೆ ಬೂರ್ನು ಆ ಪೇರಿನ ಯಾನ್ ಪರಿಯೆ ಜಿತ್ತ ಎನ್ನಂಚಿನ ಪರ್ಸನಾಲಿಟಿದ ಜವನ ಏರುಳ್ಳೇರಿ ಅದು ಪರಪ್ಪೆ ಏರುಳ್ಳೇರಿ ಏತ್ಲ ಜನ ಉಳ್ಳೇರಿ ಈರ್ ಮೂಲೆ ಕುಲ್ಲುಲೆ ಅಂತ ತಿನ್ನಿರದಲ್ಲ ಕಣರ್ಪ ಆ ಉಂಡು ತಿಂಡಿದ ತೊಂಡು ಪತ್ರಡೆ ಏ ಪತ್ರಡೆನಾ ಯಾನ್ ಮೂಲೆ ಕುಲ್ಲು ಇವತ್ತು ಈರ್ ಅವಳು ಕುಲ್ಲೊಡ್ಚಿ ಅಂದೆ ಮೂಲು ಕುರ್ಚಿ ಐಟ್ ಕುಲ್ಲು ಒಂದು ಈ ಸಿಪ್ರಿಂಗದ ಕುರ್ಚಿ ಈ ಸಿಪ್ರಿಂಗ್ ಅವೇಂಚಿ ಸಾವುದವು ಅವು ರೂಪೇಶನ್ ಇಲ್ಲ ಹಿಡಿದು ಕಣ ಇದ್ದೇನೆ ಈ ಸಿಪ್ರಿಂಗ್ ಇದೆ ಕುರ್ಚಿ ಪರತ್ತ ಪರತ್ ಮಸ್ತ್ ಪರತ್ತ ಅವೇ ಕುಲ್ಲಲೆ ಐಕ್ ಐನ್ ಮುಟ್ಟಿರೆ ಬೋಡ್ಚಿ ಈರ್ ಮನಿಪದ ಕುಲ್ಲಿ ಮನ್ಪೇನ ಅವು ಈ ಸ್ಪ್ರಿಂಗ್ ಅತ್ತ ಅವು ಅಂಚೆ ನೀರ್ ಕುಲ್ಲಿ ಕುಲ್ಲೊಲ್ಯ ಕುಲ್ಲುಲೆ ದಾಲಾಪಜಿ ಕುಲ್ಲಿ ಕುಲ್ಲುಲೆ ಆವಿಯ ಮೆಲ್ಲ ಕುಲ್ಲಿ ಕುಲ್ಲುಲೆ ಪಂಡಿತರೆ ಅಯ್ಯೋ ಕುಲ್ಲುಲೆ ಪಂಡಿತರೆ ಕುಲ್ಲಿ ಮೊಟ್ಟೊಚ್ಚಿ ಮರ ಇದು ಐಟಿ ಅರ್ಥ ಉಂಡು ಐಕಾಲ ಮರ್ಯಾದೆ ಹೊರಡು ನಲ್ಪರ ಸಿದ್ದಪ್ಪೆ ಯಾನ್ ಇಜ್ಜಿ ಮಾಡದ ಮೆಲ್ಲ ನೂರು ದಾರ ಅತ್ತ ಏತಿಲ್ಲಾಗ ನೂರು ವಾರು ಕುಂಡ ಯಾನು ನಿನ್ನ ಬುಡಿದಿರ ಪಾತ್ರೆ ಬಂದು ನಿಕ್ಕ ನಂಜತ್ತ ಎಂಜಿನ ಯಾನು ನಿನ್ನ ಬುಡಿದಿರ ಪಾತ್ರೆ ಬಂದು ನಿಕ್ಕ ನಂಜತ್ತ ನಂಜತ್ತ ಯಾನು ಓಲ ಇಜ್ಜಿ ನಾನ ಮೇಲೆ ಹೋಗಿ ಬಂಜೆತ್ತ